ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್. ಎನ್ನಲ್ಲ ಇವುಡು ಕವಿತಕ್ಕ ವೆಲ್ಕಮಿಂಗ್ ಮಾಡ್ತೊಂದುಲ್ಲೆ ಗೈಸ್. ಅಂದಂದು ಯಾನಿ ಬಿಕಾಸ್ ಯಾನ್ ಕವಿತಕ್ಕ ಇಲ್ಲುಲ್ಲೆ ಕಬ ಕಡುಲ್ಲೆ ಕಬ ಕಡ್ದೆ ಅಂದ್ ಕಬ ಕಡುಲ್ಲ ಕಬಕ ಬೈಲ್ ಕಬಕ ಬೈಲು ಕೋಡೆ ಬತ್ತಿತ್ತೆ ಕೋಡೆ ಲಚ್ಚುನ ಒರಿಲ ಬರ್ತ್ಡೇ ಬೈಚೇರಿ ಇತ್ತುಂಡು ಅಂಚ ಅವಮಲೆ ನಮ್ಮನೆ ಬಡ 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 ಫಸ್ಟ್ ಮಾಡ್ತಾರೆ. ಲೈವ್ ಬರ್ತಾರೆ ಓಪನ್ ಆಗ್ಬೇಕು ಬೊಕ್ಕ ಅಪ್ಲೋಡ್ ಆಗ್ಬೇಕು ಅಪಕ ಪಾತು ಎಲ್ಲ ಬತ್ತಿತ್ತಿನ ಹಾಯ್ ಮೆಸೇಜ್ ಪಾಡ್ಲೆ ನಿಂಗ್ಲೆ ಗೊತ್ತಾಪುಜಿ ಮುಲ್ಪ ಏರ್ ಬೈದೆ ದಾದ ಎಂಚಿನ ಪಂದ್ ಅಲ್ಲ ದೀದು ಬಿಡ್ಲೆಕ್ಕ ತೋಜುನಾ ಓಕೆ ಮಾತೆರೆಗ್ಲ ನಮಸ್ತೆ ಹಲೋ ಮಾತು ಬೇಲ್ಡುಲ್ಲೆರ ಅಂದ್ ಬೇಗ ಬೇಗ ಬಲೆ ಗೈಸ್ ಕಾತೆರ್ಗಲ್ಲಮ್ಮ ಏರ್ಲ ಬೈಜೆರ ಒಂಚೂರು ಸ್ಟೈಲ್ ಅನ್ಪಗ ಸರಿ ಅಪ್ಪ ಒರಿಯಣ ಬಡಿತ್ತಿನಪ್ಪ ಬತ್ತದೇರು ಗೊತ್ತಾಪ ಅಂತ ಮೆಸೇಜ್ ಬರ್ತಾಪ ಮಾಡೋದು ಅಂತ ಬರ್ತಾಪ ಮೆಸೇಜ್ ಮಾಡ್ಲಿ ಗೈಸ್ ಹಿಂಗೆ ಗೊತ್ತಾವುದಿಜ್ಜಿ ಎಂಕ್ಲೆಗ್ ಗೊತ್ತಾವುದಿಜ್ಜಿ ನಿಕ್ಲೆ ಜೀವನ ಬೈದರ್ಪ ಇಂಚಿದ ಪಿರಪೋಪ ಅಲೆ ಬತ್ತೆರು ಒಂಜಿ ಒಂಜಾಂಡ್ ಏರು ಗೈಸ್ ನಮಸ್ಕಾರ. ರೇಷ್ಮಾ ಉಚ್ಚಿಲ ಹಾಯ್. ಶ್ವೇತಾ ಹಾಯ್ ಹಾಯ್ ಏನ್ ಚೊಲ್ಲರ್ ಮಾತಾ ಇಲ್ಲಿ ಕಬ್ಬ ಕಡಲ್ಲ ಗೈಸ್ ಕಬಕ್ಕ ಕಬಕ್ಕ ಬೆಲೆ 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 ಬರ್ಡೇ ಲೈವ್ ಇಟ್ ಅಲ್ಲ ಶ್ವೇತಾ ಹಾಯ್, ಚಂದ್ರಹಾಸ್ ಹಾಯ್, ರೇಷ್ಮಾ ಉಚ್ಚಿಲ ಊಟ ಆಯ್ತಾ? ಹಾ ಊಟ ಆಯ್ತು, ನಿಮ್ದಾಯ್ತಾ? ಚಸ್ಕೆ ವನಸಾಂಡಿ ಆಂಡಿ ನಿಖಿಲ್ ಆಂಡಿ ಬೇಗ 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 ಬಲಿ ಗಾಯ್ಸ್. ಹಾಯ್ ಪ್ರೀತಿಕೆ ಹಾಯ್, ಯುತಿಕಾ ಹಂಸಿಕಾ ಹಾಯ್, ಪುರುಷೋತ್ತಮ್ ಹಾಯ್, ರೇಷ್ಮಾ ಉಚ್ಚಿಲ ಆಯ್ತು ಹೌದಾ, ಎಂತ ಸ್ಪೆಷಲ್? ದಿವ್ಯಾ ಹಾಯ್, ದಿವ್ಯಾ ದಿಯಾ ಕನ್ನಡ ಬ್ಲಾಗ್ ಮನಸ್ಯಾಂಡಿ ಆಂಡಿ ಇರ್ನಾಂಡಿ ಚಂದ್ರಾಜ್ ಇರೋಲ್ ಪುಲ್ಲರ್ yang ಕಬ ಕಡುಲ್ಲ ಕಬಕ ಕಾವ್ಯ ಓಲರಕ್ಕೆ ಕಬ ಕಡುಲ್ಲ ಕವಿತಕ್ಕ ನಿಲ್ಲಡುಲ್ಲ ಅಂತಲೇ ಕವಿತಕ್ಕ ಬರ್ಪೇರು ಕವಿತಕ್ಕನ ಅತ್ತಿಗೆ ಬತ್ತೀರ್ ಅತ್ತಿಗೆ ಲೈವ್ ನಮಸ್ಕಾರ. ಕವಿತಕ್ಕ ಬತ್ತೀರ್ ಗೈಸ್. ಹಾಯ್ ಹಾಯ್ ಹಾಯ್. ಲೈವ್ ಲೈವ್ ವ್ಲಾಗ್ ಹಾಕಿ ನಿಮ್ಮ ನೋಡೋಕೆ ಖುಷಿ ಆಗುತ್ತೆ. ಲೈಕ್ ಕೊಡ್ತಿದ್ದೀರಿ ಮಾರೆ, ಒಂಜೆ ಲೈಕ್ ಕೊಡ್ತೀನಿ ತೂಲೆಗೆ 23 ಜನಟ್ಟು ಒಂಜಿ ಲೈಕ್ ನಿಕಲು ನಮ್ಮ ಸೂಪರ್ ನಿಕ್ಲೇನ್ ಚೊಲ್ಲರು ಹುಷಾರಿಲ್ಲ. ಹಾಯ್ ಸಿಸ್ ಹೌ ಆರ್ ಯು ಫೈನ್ ಅತ ಗೊತ್ತಿನ ಅಷ್ಟೇ 34 ಓ ಮಾತ ಫ್ರೀ ಉಲ್ಲೇರಿಯಾ ಮಾತ ಫ್ರೀ ಇದೆ ನಮಗೋಸ್ಕರ ನಾನು ಕೊಡ್ತೆ ಐನ್ ಕೊರಿಯರ್ 5 ಜನ ಲೈಕ್ ಕೊರಿಯರ್ ನಿನ್ನ ಖಂಡನಿ ಮುಲ್ಲುಲ್ಲೇರು ಲಚ್ಚು ಬರ್ತಲ್ಲ ಅನ್ನ ಕೈ ಮಾತ್ರ ತೋಜೊಂದು ಕೊಡೆ ಲಚ್ಚುನ ಬರ್ತಿದೆ ಗೈಸ್. ಲಚ್ಚು ಟರ್ನ್ಸ್ 1 ಏರ್ ಬಾಯ್ ಬರ್ಪೇನ ಬಿಡ್ತು ಬರ್ಪೇನ ಏ ಎಂತಾಯ್ತಣ್ಣ ಹಾ ಬರ್ತೇನೆ ಬಿಡ್ತೆ ನೈಟ್ ಬೋದು ನಿಮ್ಮ ಲಚ್ಚು ಬರ್ತೀನಿ ಲಚ್ಚಿಲ್ಲ ಲಚ್ಚು ಬಿಡ್ತು ಬರ್ಪೆ ಲಾಗೇಜ್ ఉంది ಜಟ ಜೀತಕ್ಕ ನಾ ಎಪ್ಪ ಮದಿಮೆ ಜೀತಕ್ಕ ಮದಿಮೆ ಉಂಡು ಏಪ ಪನ್ಪೇನ್ ಯಾನ್ ಪನ್ಪೇವೆ ನಿಕ್ಲೆ ಏಪ ಅನೌನ್ಸ್ ಪನ್ಪೆ ಯಾ ಪನ್ಪೆ ಜೀತಕ್ಕ ಮದಿಮೆ ಉಂಡು ಅನ್ಕು ಕೊಡತ್ತೆ ಜೀವಿತ ಜೀವಿತ ಎಂಕೋರಿಲ ಹಾಯ್ ಮನ್ಪುಜೇರ್ ಮಾರೆ ಎಲ್ಲ ಇಜ್ಜೇರಾನ್ ಕುತ್ತಾರ್ ಒಂಜಿ ಕ್ಯಾಟ್ರಿಂಗ್ ಇಜ್ಜ ಅದೇ ಕ್ಯಾಟ್ರಿಂಗ್ ಇಜ್ಜ ಅನ್ಕೆ ಏನೊಂದುಲ್ಲೇರಿರಡ ಅದು ಕ್ಯಾಟ್ರಿಂಗ್ ಇಜ್ಜಿ ಮುಲ್ಪಾರಿಗೆ ಕ್ಯಾಟ್ರಿಂಗ್ ಗೊತ್ತಿದೆಯಪ್ಪ ಮಸ್ತ್ ದಿನಾಡು ಸುದ್ದಿ ಇಜ್ಜಂಡಿರ್ನ ಸುದ್ದಿ ಜನ ಮೇಗಿನ ಬರ್ತ್ಡೇ ಬಕ್ಕ ಫುಲ್ ಹೋಸ್ಟಿಂಗ್ ನೆಟ್ ಬಿಸಿ ಆಯ ಅನ್ಸದು ಹಾಯ್ ಅಕ್ಕ ಚಶ್ಮಿತಾ ಹೆಲೋ ಹಾಯ್ ಕವಿತಾ ಹಬ್ಬ ಪಂಡೇರು ಒರ್ತಿ ಅಣ್ಣ ಹಲೋ ಜೂನಿಯರ್ ಕವಿತಕ್ಕ ಜೂನಿಯರ್ ಕವಿತಕ್ಕ ಉಂಡು ಜೂನಿಯರ್ ಕವಿತಕ್ಕ ಹಾ ದೇವರೇ ವಿಪಿನ್ ವರ್ಮಾ ಹೆಲೋ ವೀಣಾ ಕೇಶವ ಹೆಲೋ ಬೇಬಿಗೆ ನನ್ನ ಮಗಳ ಕ್ಯೂಟ್ ಬೇಬಿಗೆ
ಎನ್ನ ಮಗ ಕ್ಯೂಟ್ ಬೇಬಿ ಕ್ಯೂಟ್ ಮಾಣಿದ ವಿದ್ಯಾಗಾಣಿಗನ ಮೈತಿದಿಯಾನ ಓ ಒಂದೇ ಕೀರ್ತಿ ಕದ್ರಿ ಇನ್ನೆಲ್ಲಿ ಕದ್ರಿಡಾ ನಿಮ್ಮ ಫ್ಯಾಮಿಲಿ ದಕ್ಕೆಲ್ಲ ನಮ್ಮ ಬ್ಲಾಗ್ ಇಡು ಹೋಬಿನಾ ಆತ ಪೋಂದುಲ್ಲೇರು ಬಿನ್ನೆ ಮಾತ ಬಾಯ್ ಕನ್ನ ಹೋಗನಾ ಜೀತನ ಫ್ಯಾನ್ ಮುಗಿನ ಗಮ್ಮತ್ ಮಾತ ಗಮ್ಮತ್ ಮುಗಿಂಡು ಹಾಯ್ ಜೀವಿತ ಹಾಯ್ ಕವಿ ಹಲೋ ಹಾ ಟಾಟಾ ಬಾಯ್ ಇಸ್ಕದ್ರಿ ಓಕೆ ಸಪೋರ್ಟ್ ಇಂಚ ಮಲ್ಪುನ ಹಾಯ್ ಪೂಜಾರ್ಲೆ ಇರೇಗ ಹಾಯ್ ಜೀತ ಶಿಶ್ ಹಾಯ್ ಏನ್ ಚೊಲ್ಲಾರ ಮಾತಾ ಮೊಲೆಂತಲೇ ಮಾಲುನು ಮಂಡೆ ಮಾತ್ರ ತುಲೆಗೆ ಕೇಳಕ್ಕೆ ಸ್ಥಳ ಕೇಂದ್ರತ್ತಲ್ಲ ಅಲ್ಲೇ ಅಲ್ತುಲಿಗೆ ಅಲ್ಪ ಹಾಕ್ಲೆ ಮತ್ತೆ ಬಾಯ್ ಅಂತಲ್ಲಿ ಹಾಕ್ಲೆ ಬಾಯ್ ಬೋ ನಮ್ಮ ಸೂಪರ್ ನಿಕ್ಲೆನ್ ಚೊಲ್ಲರು ಅಲೆ ಹಾಯ್ ಜಿವಿಯಾ ನಿನ್ನ ಬೆಸ್ಟ್ ಫ್ರೆಂಡ್ ನಿನ್ನ ಮಾತ ವಿಡಿಯೋಸ್ ತೂಪೆ ಮಸ್ತ್ ಖುಷಿ ಆಗ್ತದೆ ವಿಡಿಯೋಸ್ ಮಾತ ಮಲ್ತೊಂದು ಉಪ್ಪು ದೇವರ ನಿಕ್ಕಿನ ದೇವೇರು ನಿಕ್ಕು ಬೊಕ್ಕ ನಿನ್ನ ಮೆಗ್ಗೆನ ದೇವೇರು ಏಪಲ ಎಡ್ಡೆ ಮನ್ಪಾಡು ಥ್ಯಾಂಕ್ ಯು ಇರೆಗ್ಲ ಮಸ್ತ್ ಎಡ್ಡೆ ಮನ್ಪಾಡು ಅಂತ ಥ್ಯಾಂಕ್ ಯು ಅನನ್ಯ ಪೂಜಾರಿ ಪುಷ್ಪ ಟೀಚರ್ ತೂಯಾರ ಪುಷ್ಪ ಪಿಕ್ಚರಿಯೇ ಇಜ್ಜಿ ತೂತಿಜ್ಜಿ ಎಂಕಲ್ ಮೂವಿ ಮಾತ ತೂಯಾರ ಪುಷ್ಪ ಟು ತೂತಿಜ್ಜಿ ಎಸ್ಸಿ ಕ್ರಿಯೇಷನ್ ಹಾಯ್ ಯೋಗಿತಾ ವನಸಾಂಡೆ ಸ್ಪೆಷಲ್ ದಾದೆ ಕೋರಿ ವಿತ್ ಫ್ಯಾಮಿಲಿ ಹಾಯ್ ಗುರುರಾಜ್ ದೇವಾಡಿಗ ಹಾಯ್ ಜೀವಿತ ಕವಿತಾ ಏಪಲ ಇಂಚೆನೆ ಖುಷಿ ಟಿಪ್ಪುಲೆ ಥ್ಯಾಂಕ್ ಯು ವಿತ್ ಫ್ಯಾಮಿಲಿ ಎಂಚೊಲ್ಲರು ಹುಷಾರುಲ್ಲ ಎಂಚೊಲ್ಲರು ಮಗಳ ತೂವಡಿಗೆ ಏರ್ ಮಗ ಏರು ಹಾಯ್ ಅಬ್ಬಾ ಹೋಲ್ತಿಲೆ ಈರು ತೋಜಿನ ಅಲ್ಲ ಈರು ಏರ್ ಬಗವು ತಿಳಿ ಬಾಲ್ಯದ ಮಂದಿರಲಿ ಲಚ್ಚು ಬಾಲೆನ್ನ ಪಿಂಕ್ ಅಂತ ತೋಜನ ಬಾಲೆ ಆತ ದಾಲಾಪುಜಿ ಮಲ್ಲಕ್ಕಲ್ ದಾಲಾಗ್ತಾತ ಏನಂತ ಬೇಕು ಪೇರು ಬಾಯ್ ಟಾಟಾ ಟೇಕ್ ಕೇರ್ ಜೈ ರಾಜೇಶ್ ಹಾಯ್ ಸಿಸ್ ಯಾನ್ SM ದ ಫ್ರೆಂಡ್ ಇರ್ನ ರಾಜೇಶ್ ಅಂದೆ ಎಂಕ್ ನೆನಪಿಜ್ಜಾತ್ ನೆನಪಿದ ಮೆಸೇಜ್ ಅಂತಾರತ್ತ ಥ್ಯಾಂಕ್ ಯು ವಿತ್ ಫ್ಯಾಮಿಲಿ ಗುಡ್ ವಿತ್ ಫ್ಯಾಮಿಲಿ ಹಾಯ್ ಬೇಬಿ ಬರ್ತ್ಡೇ ಬ್ಲಾಗ್ ಇದ್ದ ಸಿಸ್ ಲಕ್ಷಣ ಉಂಡು ಆಯ್ನದ್ ಬೇಗ ಬರ್ಕೊಂಡು ಅರ್ನ ಚೆನ್ನಳ್ಳು ಫಸ್ಟ್ ಬರಡು ಬೊಕ್ಕ ಚೆನ್ನಳ್ಳು ಪಾಡುವೆಯನ್ ಸರಿತಾ ಬಾಬಾ ಹಾಯ್ ಲಚ್ಚು ಪಾಪು ಬಾಲದ ಪುದರ್ದಾದೆ ರಿಯಾನ್ಶಿ ಫಿರಾ ಕುಲ್ದಿನ ಶರ್ಟ್ ಪಾಡ್ರೆ ಗಿಫ್ಟ್ ಓಪನ್ ಮಾಡ್ತಾರೆ ಎಸ್ ಗಿಫ್ಟ್ ಓಪನ್ ಬಂದ್ರೆ ಗಿಫ್ಟ್ ಓಪನಿಂಗ್ ದ ವಿಡಿಯೋಲ ಕವಿತಕ್ಕನ ಬ್ಲಾಗ್ ಆಯ್ನತ್ ಬೇಗ ಬರ್ಕೊಂಡು ಮಾನ್ಸ್ಟರ್ ಕಾರ್ಸ್ ಹಾಯ್ ಬಾಲು ಹಾಯ್ ರಾಜೇಶ್ ರಾಜು ದೇವಾಡಿಗ ID ಉಂಡು SM ಅಂದೆ ಯಾಂಡ್ ಎಲಿಟ್ ಮಂದ SM ಯೂಸ್ ಮನ್ಪುಜಿ ಫ್ಯಾಮಿಲಿ ಹಾಯ್ ಫ್ರೆಂಡ್ಸ್ ದೀಕ್ಷಾ ಪೂಜಾರಿ ಹಾಯ್ ವನಸಾಂಡೆ ಆಂಡ್ ಇರ್ನಾಂಡೆ ಭವಿಷ್ಯ ಹಾಯ್ ವನಸಾಂಡೆ ಆಂಡ್ ಇರ್ನಾಂಡೆ ಪೂಜಾ ಬೇಗ ಬ್ಲಾಗ್ ಪಾಡ್ಲೆ ಎಂಕಲ್ ಕಾತೊಂದುಲ್ಲ ಬೇಗ ಬ್ಲಾಗ್ ಪಾಡೋಡಿಗೆ ಬರ್ತಿರೋದ ಪಾಡ ಇನಿ ಇಲೊಕ್ಕೆಲ್ದುಂಡ ಇದಕ್ಕೂ ಬರ್ತಿರೋದು ಬ್ಲಾಗ್ ಬರ್ತೀನಿ ಶುಭ ಹಾಯ್ ಅನಿಸ್ತಾದ ಗಮ್ಮತ್ ಕೋರಿ ಏಪ ಬತ್ತೀನಿ ಸಿಸ್ ಪುತ್ತೂರುಗು ಕೋಡೆ ಅದೇ ಬರ್ತಿರ್ತಲಿ ಏಪ ಬರ್ತೀನಿ ಬಡ ಕೋಡೆ ಬರ್ತೀನಿ ನಾನು ಪುತ್ತೂರುಗು ಶುಭ ಹಾಯ್ ರೇಷ್ಮಾ ಉಚ್ಚಿಲ ಮುಲ್ತಿಲೆ ಗಾನು ಹಾಯ್ ಪನ್ ಗಾನು ಮುಲು ತೂದು ಹಾಯ್ ಏಮ್ ಸ್ಪೆಷಲ್ ಲಂಚಿಗೆ ಕೋಳಿ ಚಿಕನ್ ಅರ್ಚನಾ ವಿನಾಶ್ ಶೆಟ್ಟಿ ಹಾಯ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು
ಮಮತಾ ದಾದೆ ಪೂರ ಗಮ್ಮತ್ ಇತ್ತನ್ ಗಮ್ಮತ್ ಸುಮಾರು ಇತ್ತನ್ ದಾದನಂತ ಅನ್ಪುನ್. ದೀಕ್ಷಾ ಸಾಲ್ಯನ್ ಹಾಯ್. ಚರಿತಾ ರಾಜೇಶ್ ದಾದ ಅವಸ್ಥೆ ಅಣ್ಣ ಅಣ್ಣಗಿ ಇರ್ನ ರೀಡರ್ಜ ವ್ಲಾಗ್ ತುಲೆ ಗೈಸ್ ಮುಲೈಡಂ ಪುಂತುಲೆ ಎನ್ನ ಲೈವ್ ಬಿಡು ಮೇ ರೆಡಿನ ತಂದುಲೆ ಲಚ್ಚು ಲಚ್ಚು ಆಲ್ ಬಿಸಿ. ಲಚ್ಚು ಓಯ್ ಹೆಂಗ್ ಹೆಂಗ್ ಬಡ ಬಡ ಕವಿತಕ್ಕ ನಿಲ್ಲಡುಲ್ಲರಾ ಎಸ್ ಕವಿತಕ್ಕ ನಿಲ್ಲಡುಲ್ಲೆ ನೆಮೂಲ್ ಕವಿತಕ್ಕ ಎಡಿಟಿಗೆ ಬಿಸಿ. ಎಸ್ ಚರಣ್ ಪೂಜಾರಿ ಹಾಯ್. ತ್ರಿಷಾ ಹೆಗ್ಡೆ ಹಾಯ್ ಸಿಸ್ ಹಲೋ. ಬ್ಲಾಗ್ ಪಾಡ ನಮ್ಮ ಸಮಯ ಆಂಡು ಪಾಡುವೆ ಎಲ್ಲರದ್ದು ಬೊಕ್ಕ ಕಂಟಿನ್ಯೂ ಬ್ಲಾಗ್ ಬರ್ಪುಡು ಇನ್ನೇನ ಎಡಿಟ್ ಆತಿಜಿ ಬೊಕ್ಕ ಅಪ್ಲೋಡ್ ಅಂಪೆರನ ಇಲ್ಲಡೆ ನೆಟ್ವರ್ಕ್ ಉಪ್ಪುಜಂಗ ಇಲ್ಲಡೆ ಪೋಡಿ ನಿಪಿದಾಡು ಇಲ್ಲಡೆ ಕವಿತಕ್ಕ ಸ್ಮೈಲ್ ಸೂಪರ್. ಥ್ಯಾಂಕ್ ಯು. ತ್ರಿಷಾ ಹಾಯ್. ಶುಮಿ ಹಾಯ್ ಜೀವಿತಾ ಬೇಲೆಜ್ಜೇನಿ ಬೇಲೆಜ್ಜಿನಿ ಇನಿ ಬೇಲೆಜ್ಜಿ. ರಾಧು ಹಾಯ್. ಹೋಗ್ತಲಿ ಕೂಡ ಲಚ್ಚು ಕೂಡ ಏಯ್ ಏಯ್ ഓ എട്ട് പോപ്പുണ് വരെ സൊന്ത് ಅಲ್ಲೇ ಮತ್ತೆ ಲಚ್ಚು ನೀವು ಕೋಳಿ ತಿಂತೀರಿ. ತಿನ್ನುದಾದ್ರೆ ಅಂಗಡಿಯಿಂದ ತಗೊಂಡು ಬನ್ನಿ ಮಾಡಿ ತಿನ್ನಿ. ಅಯ್ಯೋ ದೇವ ದಾಯೆ ರಜೆನ ಇನ್ನಿ ಆನ್ ಪಡ ಕೋಡೆ ಕವಿತಕ್ಕನಡೆ ಬತ್ತಿತ್ತತೆ ಅಂಚಾದು ರಜೆ ಕವಿತಕ್ಕ ಮಲ್ಪೋದೆ. ಭವಿಷ್ ತಾನು ಡ್ಯೂಟಿ ಪೋಯಾರೆ ಶುರು ಆತಿಸಾರ ಡ್ಯೂಟಿ ಜಾಯಿನ್ ಶುಭ ಇರ್ಬೊಕ್ಕ ಕವಿತಕ್ಕ ರಿಲೇಟಿವ್ಸಾ ಅಂದ್ ಅಂಬರೀಶ್ ಹಾಯ್. ಪ್ರವೀಣ್ ಕೆ ಹಾಯ್. ಕನಸು ಊರು ಓಲು ಇರ್ನ ಎನ್ನ ಕುತ್ತಾರ್ ಮಮತಾ ಇರ್ನ ಮೆಗ್ಗಿಯೋಲ್ಲ ಅದಂದು ಗೈಸ್ ಎಲ್ಪ ತೇಜ್ ಜನ ಉಳ್ಳಾರು 13 ಲೈಕ್ ಆತೀನಿ ಖಾಲಿ ಏರ್ ಮಾತ ಹೊಸದನ್ನ ಚಾನಲ್ಗೆ ವಿಸಿಟ್ ಕೊಡ್ತಾರೆ ಮಾತೆಲ್ಲ ಮದ ಬಂದೆ ಸಬ್ಸ್ಕ್ರೈಬ್ ಮಾಡ್ಲೇ ಅಂಚೆ ಹೋಸ್ಟಿಂಗ್ ಇತ್ತನ ಬುಕ್ ಮಾಡ್ಲೇ ನನ್ನ ಮಗಳು ಭಾರಿ ಜೋರಾಗಿದ್ದಾಳೆ. ನನ್ನ ತುಳು ಸುರಭಿ ಹಾಯ್. ವನಿತಾ ಶೆಟ್ಟಿ ಹಾಯ್. ಸುಮಿ ಆಂಡ ದಾದ ವನಸಗ್ ಕೋರಿ ಮನಸ್ಸು ಕೋರಿ ದಾದನ ಒಂಜಿ ನೆಟ್ ಎನ್ಯ ಜಾಪನೀಸ್ ಭಾಷೆ ಅರ್ಥ ಆಪುಜಿ ಗಮ್ಮತ್ ಇತ್ತುಂಡ ಕವಿತಕ್ಕನಿಲ್ಲಡ್ ಚಾಯ್ ಮಾತ ಅಟ್ಟಿ ಉಂಡು ಚೇರ್ ಮಾತ ಅಟ್ಟಿ ಉಂಡು ಅಂಚನ ಅಂದ್ ಗಮ್ಮತ್ ಇತ್ತುಂಡು ಕವಿತಕ್ಕನ ಬಾಲ್ಯದ 1ನೇ ವರ್ಷದ ಪುಟ್ಟು ಪರ್ಬ ಇತ್ತುಂಡು ಗ್ರ್ಯಾಂಡ್ ಇತ್ತುಂಡು ಅಂಚಾದ ಏನನೆ ಹೋಸ್ಟಿಂಗ್ ಇತ್ತುಂಡು ಸೊ ಬಾತಿತ್ತ ಅಂಚ ಫುಲ್ ಮುಲ್ಪನೆ ಚೇರ್ ಮಾತ ನನ್ನ ಸಾಮೆದಾಗ್ಲು ಪಿರಕೊ ನೋಡಾತ್ರಿ. ನವೀನ್ ಪೂಜಾರಿ ಒಲ್ಪ ಕಬಕ ಸುಂದರ್ ವನಸಾಡೆ ಅಕ್ಕ ನಿರ್ನಾಡೆ. ತನ್ವಿ ಶೆಟ್ಟಿ ಹಾಯ್ ಅಕ್ಕ ಹಲೋ. ಸುಂದರ್
Subs done akka, thank you so much. Like done akka, thank you. Diksha, code the hosting the blog ಏಪ ಬರ್ಪುಂಡು sis. ಅವು ಆಯ್ನಾತ್ ಬೇಗ ಕವಿತಕ್ಕನ ಬ್ಲಾಗ್ ಇಡು ಬರು ತೂಲೆ ಏನ ಬ್ಲಾಗ್ ಇಡು ಬರು ಒಂದ್ ಎರಡು ಮೂರು ದಿನ ಆಗ್ಬೊಕ್ಕ. ಸುಂದರ್ ಬ್ಲೂ ಕೊರ್ಲೆಕ್ಕ ಬ್ಲೂ ಮೀನ್ಸ್ ವಾಟ್ ಬ್ಲೂ ಕೊರ್ಲೆಕ್ಕ ಬಂಡ ಅಲ್ಲ ಈ ಮಟ್ ಮುಲಿಂತುಲಿ ಮುಲಿಂದುಲಿ ಎಂಚೊಲ್ಲರು ಕೇಳಲೆಗೆ ಗಾನು ಎಂಚೊಲ್ಲರು ಕೇಳಲೆ ಎಂಜೋಲರ್ ಮಾತ ಕೇಳಿ ಕೇಳಲೆ ಕೇಳುಡು ಜೋರು ಚಾಕಿ ಒಪ್ಪೆ ಚಾಕಿ ಜೋರು ಎಂಚೊಲ್ಲರು ಕೇಳಿ ಎಂಜೋಲರ್ ಕೇಳಿ ಕೇಳಿಯಾ എന്നറിട്ട് കേൾവലിയ ಎಂಚೊಲ್ಲರು ಕೇಳಿ ಕೇಳಲೆ ಹಾಯ್ ಪಲ್ಲೆ ಚಿಂದ ಹಾಯ್ ಪಲ್ಲೆ ಅದೇ ಹಾಯ್ ಪನ್ನದಿಲ್ಲ ಹಾಯ್ ಪಲ್ಲೆ ಎಂಚ ಪನ್ನೋಡು ಹಾಯ್ ಇಂಚ ಹಾಯ್ ಅವು ಕೈ ಬುಡ್ನ ಬುಡ್ಕ ತಿರ್ತಿಪ್ಪಿತ್ತೆ ಮುಲ್ತಿಲೆ ಎಂಚೊಲ್ಲರು ಅಂಚ ಉಂಡು ಎಂಚ ಉಂಡು ಕುಂಕಿ ಬಾಯಿಗಾಡ್ ನಾಕನ್ನು ತಿರ್ತಿಪ್ಪಿನ ಮಾತ ಕುಂಕಿ ಅಲ್ಲಿ ಅಧಿಕ ಪ್ರಸಂಗ ಬೇರೆ ಅಂತ ಹಾ ಕೋಪರ್ ಬಂತುಲಲ್ಲಿ ಎಂಚು ಉಂಡು ಆಯ್ತು ಎಂಚು ಉಂಡು ಎಂಚ ಉಳ್ಳಾರನ್ನು ಕೇಳಿನಲ್ಲ ಎಂಚ ಉಂಡು ತಂಗಿಯಾ ತಂಗಿ ಜೋರಾತಲ್ ಆಯ್ತಾ ಹೆಮಂಟ್ ತೋರ್ಚು ಓದಲಿ ರಾಹುಲ್ ಇಸ್ ಕಮಿಂಗ್ ಲಕ್ಕ ತೆಪ್ಪು ಕೈ ತೆಪ್ಪು ಮಂಗಲ ಅದು ಕೆಪ್ಪ ಕುಲ್ಲ ನಿನ್ನ ಸಂತೆ ಅಂತಾರೆ ಕಾಕುನು ಹಾಯ್ ಅಕ್ಕ ವನಸಾಂಡ್ ಧನಂಜಯ್ ಆಡು ನಿಖಿಲಾಂಡೆ ರಾಯಣ್ಣ ಹಾಯ್ ರಾಯಣ್ಣ ವನಸಾಂಡ ಆಂಡಿರ್ನ ಮಟ್ಕ ಅಷ್ಟು ಹಾಯ್ ಜೀವಿತ ಕ್ಯೂಟ್ ಸುಂದರ್ ಹಾಯ್ ಬಾಬಾ ಅಲ್ಲೇ ಬಾಬಾಗೆ ಹಾಯ್ ಮಂತೀನಿ ನವೀನ್ ಪೂಜಾರಿ ಐ ಆಮ್ ಫ್ರಮ್ ಬಹರೇನ್ ಯುವರ್ ಬ್ಲಾಗ್ ಸೂಪರ್ ಥ್ಯಾಂಕ್ ಯು ಸೊ ಮಚ್ ಅಕ್ಷತಾ ಶಂಕರ್ ಹಾಯ್ ಜೀವಿತ ಇಂಚದ ಹುಷಾರಲ್ಲ ನಿಖಿಲ್ನ ಬಾಂಡಿಂಗ್ ಎಡ್ಡೆ ಉಂಡು ಇಂಚನೆ ಉಪ್ಪುಲೆ ಪಲ ಖುಷಿಟ್ಟು ಥ್ಯಾಂಕ್ ಯು ಸೊ ಮಚ್ ರಾಯಣ್ಣ ಏರ್ನ ಥ್ಯಾಂಕ್ ಯು ಏರ್ನ ಇಲ್ಲವು ಕವಿತಕ್ಕನ ಇಲ್ಲ ಕವಿತಕ್ಕನ ಕಣನಿಲ್ಲ ಅಚ್ಚೂಸ್ ಬ್ಲಾಗ್ ಹಾಯ್ ಅರ್ಚನಾ ಹಾಯ್ ಭವಿಷ್ ಕಿನ್ನಿ ಬಾಬಾ ಕ್ಯೂಟ್ ಎಸ್ ಅನದರ್ ಕಿನ್ನಿ ಬಾಬಾ ಇಸ್ ಹಿಯರ್ ನಿಹಾನ್ ಹಾಯ್ ಧನಂಜಯ ಆಚಾರ್ಯ ಪಾಪ ಅಣ್ಣ ಓ ಪಾಪ ಅಣ್ಣೆ ಏರಿ ಬೇ ಏನ ಮಿಗ್ಗಿ ಪಾಪ ಒಂದು ಪಾಪದ ಪಾಪಿ ನಿರೀಕ್ಷಾ ನಿಚ್ಚು ಹಾಯ್ ಫಂಕ್ಷನ್ ಉಂಡ ಇಲ್ಲಡೆ ಫಂಕ್ಷನ್ ಉಂಡಾತು ಫಂಕ್ಷನ್ ಆಡುಕೋಡೆ ನಿಮ್ಮಲ್ಲ ಬರ್ತಿದೆ ಗಾನು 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 ಓಯ್ ನನ್ನ ಹೋಗ್ತಿದ್ದೆ ಓಯ್ ಆರ್ಜಿನ ಪಿದಾಡ್ಜಿ ಧರ್ಮಭಕ್ತಿ ಅಪ್ಪ ಮುಗಿಲಿ ಲಚ್ಚು ಲಚ್ಚು ಹಾಯ್ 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 ಗೈಸ್ ಪಲ್ಲೆ ಹಾಯ್ ಗೈಸ್ ಒಂದು ಕಮೆಂಟ್ ಬೈನ ತೂತೀನಿ ಇಜ್ಜಿ ಏನು ಎನ್ನ ಬರ್ತ್ಡೇ ವಿಶ್ ಮನ್ಪುಲೆ ಪಲ್ಲೆ ಗೈಸ್ ಲಚ್ಚುನ ಬರ್ತ್ಡೇ ಕೋಡೆ 1 ಇಯರ್ ನಮ್ಮ ಲಚ್ಚುಗು ಮತ್ತೆ ವಿಶ್ ಮನ್ಪ್ಲೆ ಮನಸಾಂಡ ಆಂಡ್ ದಾದ ಫಂಕ್ಷನ್ ಲಚ್ಚುನ ಬರ್ತ್ಡೇ ಮೊಲ್ಲ ಬರ್ತ್ಡೇ ಅಕ್ಷ್ ಬ್ಲಾಗ್ಸ್ ಹಾಯ್ ಜೀವಿತ ಕವಿತಾ ಹಾಯ್ ಮಲ್ಲ ಬಾಬಲ ಕ್ಯೂಟ್ ಪುದರ್ ದಾದ ಅಲ್ಲ ಮೋಲ ಜ್ಞಾನಶ್ರೀ ಕ್ಯೂಟ್ಗೆ ಆಲ ಬೊಕ ಮೋಲಿ ಕಾನ್ವಿ ದಾದ ಫಂಕ್ಷನ್ ಬರ್ತ್ಡೇ ಜೀತಕ್ಕಯ್ಯ ಪೈಲಗ್ ಪಿದಾಡ್ನಿ ಗೈಸ್ ಪಿದಾಡ್ನಿ ಹ್ಯಾಪಿ ಬರ್ತ್ಡೇ ಬಾಬಾ ಹಲವತ್ತನತ್ತ ಥ್ಯಾಂಕ್ ಯು ಥ್ಯಾಂಕ್ಗೆ ಅಕ್ಲಿಗೆ ಬಲೂನ್ಗೆ ಹ್ಯಾಪಿ ಬರ್ಡೇ ಬನ್ನಕ್ಲಿಗೆ ಚಿ ಬಾಬಾ ಕವಿತಕ್ಕ ಹಾಯ್ ಬರ್ತ್ಡೇ ಲಚ್ಚು ಬಿಲೇಟೆಡ್ ಜೀವಿ ಹಾಯ್ ಥ್ಯಾಂಕ್ ಯು ಥ್ಯಾಂಕು ದೀಪ್ತಿ ಹ್ಯಾಪಿ ಬರ್ತ್ಡೇ ಬಾಬಾ ಶರತ್ ಕುಮಾರ್ ಹಾಯ್ ಚೈತನ್ಯ ಪೂಜಾರಿ ಹಾಯ್ ಜೀವಿತ ಸೆಲೋ ಲಚ್ಚು ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಕವಿತಕ್ಕ ಗೇತ್ ಜೋಕುಲು ಕವಿತಕ್ಕ ನಾಲೈನ್ ಐನ್ ಜೋಕುಲು ಐನ್ ಮದಿ ಮಾತ
ಶೈನಿ ಒಂಜೆ ಬಾಲೆ ನು ಮಲ್ಲವು ಜಿಲೆ ಉಂಡು ಬೊಕ್ಕ ಒಂಜಿ ಪೋಂಡು ಬೊಕ್ಕ ನಿಮುಲ್ ಪೋಂಡು ಒಟ್ಟಿಗೆ ನಾಲ್ಕು ನಿಜವಾದು ಅಲ್ಲಿ ಅವರ ಒಂದು ಮೂಜಿನದ ಕವಿತಾ ಹ್ಯಾಪಿ ಬರ್ತ್ಡೇ ಬಂಗಾರಿ ಮೂಜಿನ ತಂದಿ ನಾಳೆದ ನಾಳೆದ ಪೋಕ್ರಿ ನಾಳೆದ ಪೋಕ್ರಿ ಅಂತ ಒಂತೇನಾ ಒಬ್ಬ ಹಿರಿಯರ್ದು ಜೋರುಂಡು ಯಾನ್ ಜೋರು ಈರೇ ಜೋರು ಇತ್ತನೇ ಪರಂಕ ದೀಪಲ್ಲ ಮುಸುಂಟು ಜೋರು ನಂಡರತ್ತ ನಂದು ಲಚ್ಚು ಅಮ್ಮ ಜೋರ ಪಾಪನ ಇದರಲ್ಲಿ ಏತಿ ವಿಶ್ ಬರೊಂದುಂಡು ಹ್ಯಾಪಿ ಬರ್ತ್ಡೇ ಬಂಗಾರಿ ಹ್ಯಾಪಿ ಬರ್ತ್ಡೇ ಬಾಬಾ ಗಣೇಶ್ ಅಣ್ಣೆ ಫಸ್ಟ್ ಬಾಲ್ ಐತೆ ಜೀವಿ ಗಣೇಶ್ ಅಣ್ಣೆ ಫಸ್ಟ್ ಬಾಲ್ ಅಕ್ಕನ ಮಿಚ್ಚನ್ ಒನಸಾಂಡೆ ಹೋಸ್ಟಿಂಗ್ ಇಜ್ಜೆ ಒನಸಾಂಡ್ ಹೋಸ್ಟಿಂಗ್ ನನ್ನ 15 ನಾ ಚೈತನ್ಯ ಬಾಂಡ್ ಥ್ಯಾಂಕ್ ಯು ಮಾತಿರಿಗ್ಲ ವಿಶ್ ಮಂದಿನಕ್ಲೆಗ್ ವೆಂಕಟ್ ಹಾಯ್ ಜೀವಿತಾ ಇಟ್ಸ್ ಬಿನ್ ಅ ಲಾಂಗ್ ಟೈಮ್ ಸಿನ್ಸ್ ಐ ಸಾ ಯು ಲೈವ್ ಹೌ ಆರ್ ಯು ಅಂಡ್ ಹೌ ಇಸ್ ಯುವರ್ ಬ್ರದರ್ ಎಸ್ ವಿ ಆರ್ ಫೈನ್ ಶರತ್ ಓ ದೇವರೇ ಈ ಪೊಣ್ಣು ತೂಲಿಗೆ ಬೂರುನು ಮಾತ ಲಕ್ಕೆ ಏಯ್ ಗೈಸ್ ಏನ್ ಮಾತಾ ಒಂಜಿ ಡ್ರೀಮ್ ಎಂಚಿನವು ಅವನಿ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಎಲ್ಲ ಕೊಂಡತೆ ದಿನಕ್ಕೆ 300 ರೂಪಾಯಿ ಬರ್ಪುನ ಎಂಚಿನವು ಗೊತ್ತುನಾ OTP ಬರದ ಅಲ್ಲಿ ಮಕ್ಕಳು ಜಾಯ್ನ್ ಆಗಿ ಬಿಡ್ತೀನಿ ದಿನಕ್ಕೆ 300 ರೂಪಾಯಿ ತನಕ ಬರ್ಪುನ ಈ 5 ಗಂಟೆಗೆ ಡ್ರಾಗೆ ಫೇಕ್ ಅದುಪ್ಪವು ಯಾಕೆ ಮಂದಿಜಿ ಗೈಸ್ ಎಂಕ್ ಮಾತೆಲ್ಲ ಪಂಡೇರು ಲಿಂಕ್ ಮತ್ತೆ ಕ್ಲಿಕ್ ಮಾಡ್ಲಿ 300 ರೂಪಾಯಿ ತಿಕ್ಕೊಂಡು ವಿಡಿಯೋ ತೋಲೆ ಪಂದಂದು ಯಾನ್ ಮಂತಿಜಿ ಓಲ ಬೊಚ್ಚಿ ಪಂದಂದು ಈ ಪುಂಜ ಇನಿ ಕರೆಕ್ಟ್ ಗೊತ್ತಾಪುನ 5 ಗಂಟೆ ಬಿಟ್ಟ ಕಾಪುನ ಜಾಲಿ ಅಂತ ತಿಂಗಿ ನೀ ಬೋಡಾ ತಂಗಿ ನೀ ಬೋಡಾ ಕೊರ್ಕ ಹಂಚ ಮತ ಕತೆ ಗೈಸ್ ಶರತ್ ಕುಮಾರ್ ಉಂಡು ಯೋಗೀಶ್ ಆಯಕ್ಕ ಎಂಚು ಎಲ್ಲರೂ ಹುಷಾರಲ್ಲ ಇರು ವಿಶ್ ಹ್ಯಾಪಿ ಇರ್ನ ವಿಡಿಯೋ ಮಸ್ತ್ ಶೋಕ್ ಆಪನ್ ಥ್ಯಾಂಕ್ ಯು ಸೋ ಮಚ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬರ್ ಮುಲ್ಪಲ್ಲೇರು ಎಂದೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆಯ್ತ ಮೆಸೇಜ್ ಬರ್ತಂಡು ಬ್ಯಾಂಕ್ ಲಿಂಕ್ ಮನ್ಪರೆ ಮೆಸೇಜ್ ಬೈದನಿಗೆ ಬೈದನಿಗೆ ಓ ಇರ್ಲ ಮಂತಂದಿಲ್ಲ ರಕ್ಷಕ್ಕ ಅಶ್ವಿನ್ ಅಚ್ಚು ಹಾಯ್ ಎಂಚು ಅಂಚೆನೆ ಕೆಲದಕ್ಕೆ ಇರುವ 30,000 ಮಟ್ಟ ಆತನು ಧರ್ಮ ಪರಿರಕ್ಕೆ ಮರಲುಂಡ ಆಯ್ ನನಕ್ಕೆ ನಿನ್ನ ಗುಪ್ಪಿ ಮುಲ್ಪಿಜ್ಜ ಓ ಮಿಸ್ ಇಂಡಿಯಾ ಬ್ಯಾಂಕ್ ಲಿಂಕ್ ಬಂತದ್ದು ಬ್ಯಾಂಕ್ ಇತ್ತನ ಕಾಸ್ಕೊಂಡು ಹೌಲಂದು ಅಲ್ಲ ತಿರ್ತು ಬಾಡ್ನಿ ದೇ ಲಚ್ಚು ಅಲ್ಲ ಜಾನು ತಂಗಿ ಪಪ್ಪಲಿತ್ತ ಹೊರಡ ಅಲ್ಲ ಇಷ್ಟ ಬಾರಿಯೋ ಅಲ್ಲೇ ಆಯಕ್ಕ ಹೇಗಿದ್ದೀರಿ ನಿಮ್ಮ ವಿಡಿಯೋ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಅಣ್ಣ ಪಾಪ ಅಕ್ಕ ಜೋರು ನೀರಿ ಜೋರ ಅಣ್ಣೆ ಪಾಪಗೆ ಕವಿತಕ್ಕನ ವಿಡಿಯೋ ಸೂಪರ್ ಥ್ಯಾಂಕ್ ಯು ಬಾವ ಜೋರಾಗಿ ಮೇರ್ ಜೋರಾ ಅಣ್ಣ ಅಲ್ಲೆಲ್ಲ ಅಣ್ಣ ಕುಲ್ದೇರು 300 ತಿಕ್ಕಂಡ ಅಪ್ಡೇಟ್ ಕೊರ್ಲೆ ಇರ್ನ ಅಕೌಂಟ್ ಪೋವಂದಿಲ್ಲ ಕತೂಲೆಕೆ ಅಲ್ಲಿ ಅಕೌಂಟ್ ಇಜ್ಜಂದನ ಕಾಸು ಇಜ್ಜಂದನ ಕಾರಡತ ಆ್ಯಪ್ ನಿಜಾನಾ ಗೊತ್ತುಜ್ಜಿ ಇರ್ನ ವಿಡಿಯೋ ಮಸ್ತ್ ಶೋಕ್ ಆಪ್ ಥ್ಯಾಂಕ್ ಯು ಸೋ ಮಚ್ ಡಿಡ್ ಯು ಏಟ್ ಜೀವಿತಾ ಎಸ್ ಐ ಹ್ಯಾಡ್ ವಾಟ್ ಅಬೌಟ್ ಯುವರ್ಸ್ ಹೊಲ್ತುಲಿ ಎಂ ಪಂಜ ಪೋಖ್ರಿಯಿಂದ ಅಲ್ಲಿ ಮಾತಾ ಬೋಡಲಿ ಲಕ್ಷನ್ ತುಲೆ ಗೈಸ್ ಬತ್ತಿ ರಾಹುಲ್ ಮೆಲ್ಲ ಬತ್ತು ಕುಳ್ಳಿ ಇತ್ತ ತಲೆ ಕಾಸಲು ಹೋಗ್ತಿ ಬಲೆ ಒಬ್ಬೋ ಅಂದು ಮಲ್ದೆ ಐಟ್ ನಮ್ಮ ಜನ ಮನ್ಪುಡು ಅಪಗ ಮಾತ್ರ ಆಪಿನಿ ಬೊಕ್ಕ ಯೂಸ್ ಮನ್ಪಂದಿನ ಅಕೌಂಟ್ ಕೊರಡು ಇಜನ ಮಂಡೆಗೆ ಟೊಪ್ಪಿ ಅವೇ ಬ್ಯಾಂಕಿಗೂ ಬರ್ತ್ಡೇ ಹೇಗಿತ್ತು ತುಂಬಾ ಚೆನ್ನಾಗಿತ್ತು ಶರತ್ ಕುಮಾರ್ ವನಸಾಂಡ್ ಓಕೆ ಗೈಸ್ ಎಂಗಲ್ ಬರ್ಪ ಎಂಗ್ ಬಚ್ಚಿನ್ ತಡಂಪ್ಲೇಕ ಬಾಯ್ ಗುಡ್ ನೈಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ 76 ಜನ ಇಲ್ಲ 76 ಸಬ್ಸ್ಕ್ರೈಬರ್ ಮಾತ್ರ
ಚೂರು ಸಪುರ ಅಲ್ಲಿ ಶೋಕ್ ತೋಜುವರ್ ಹಾಕ ಜೀತಕ್ಕ ಜೋರು ಅಣ್ಣ ಪಾಪ ಯಾ ಅನ್ನೇಗಿ ಓ ಬೇ ಬೇ ಪಾಪ ಏ ಪಾಪತ್ತು ಪಾಪಿ ಬರ್ತ್ಡೇದ ವಿಡಿಯೋ ಏಪ ಬರ್ತ್ಡೇದ ವಿಡಿಯೋ ಏಪಗೆ ಎಲ್ಲ ಎಲ್ಲ ವಿಜಯ ಕವಿತಕ್ಕನ ಇಲ್ಲಿ ಕಬಕಡ ವಿಜಯ ಕವಿತಕ್ಕನ ಕಣ ಇಲ್ಲಿ ಕಬಕಡು ಅಪ್ಪೆಲ್ಲು ಮಾನಿಡು ಓಕೆ ಗೈಸ್ ಇಪ್ಪೋ ಕಬಕಟ್ಟು ಮಾನಿ ಎಸ್ ಗೈಸ್ ಟಾಟಾ ಟೇಕ್ ಕೇರ್ ಬೈ ಬೈ ಸಿ ಯಾ ತಿಕ್ಕನ ಎಲ್ಲದ ಲೈವ್ ಬಿಡು ಟಾಟಾ ಅನ್ಲೆ ಟಾಟಾ ಲಂಚ್ ಟಾಟಾ ಅಂಪು ಲಂಚ್ ಟಾಟಾ ಬಾಯ್ ಗುಡ್ ನೈಟ್ ತಾತ ಬಾಯ್ ತಾತ ఇక్కడ సర్ది పడింది కూడా